ನಮಸ್ಕಾರ ಸೊನ್ನೆ ಅಂಚ ಒಂದೊಂದೇ ಗೊತ್ತು ನಮ್ಮ ಈಗ ತಬಕ್ಕು ಸರಿ ತಬಕ್ಕು ತಬಕ್ಕು ಸಾಧಾರಣ ನಮ್ಮ ಸೀದಾ ಪೋಯ ನಮ್ಮ ಊರು ಸೀದಾ ನಿನ್ನ ಪುದರಿಂಚ ಉದಾರೆ ನಿನ್ನ ಪುದರ್ ಪುದರ್ ಪುದರಿಂಚ ಅಲ್ಲಿ ಕೋಪ ಕೋಪಾತ್ನೇರೆ ವಿಷಯ ಅರಸು ಮಗ ಲೆಕ್ಕ ತೋಜುವ ಲೆಕ್ಕ ತೋಜುವ ಈರ್ ಕೇಳಿ ಯಾನು ಉದರಿಂಚಿನ ಕೇಳಿ ಆಕಾರನೇ ಬರ್ತ ಈರ್ ಪೋದು ಕೇಳಿ ನಿಕಾಂತ ಊರಲ್ಲ ಕಮ್ಮಿ ಇದು ಹೆಚ್ಚಾದ ಅರವತ್ತೆ ಬಾರಿ ಖುಷಿ ಆಗ್ತದೆ ಎಂಚಿನ ಪಡುವ ಗೊತ್ತಾಗುತ್ತೆ ಇನ್ನು ಪುದರ್ ಅಲ್ಲ ಪುದರ್ ಪುದರ್ ಧನ್ಯವಾದ ನನ್ನ ಸಲ್ಲಿಕೆ ಹಾಕಿ ನನ್ನ ಸೀದಾ ಪೋಯಿರು ಹಾಕಿನ ಕೊಡ್ತಿದ್ದೆ ನಿನ್ನ ಪುದರಿಸಿ ಅಂತ ಕೇಳಿದ್ರೆ ಕೋಪ ಆಗ್ತದೆ ఒక ಕೋಪ ಬರದೆ ಕುಳ್ಳಾರೆ ನಮ್ಮನೆ ಅವಳ ಬೋದು ಬೋದು ಈ ಕಾಡು ಕೊಂಡಡ ಉದರಿಂಚಿನ ಅಂತ ಕೇಳ ಎಂಕಲ ಊಟ ಕ್ರಮ ಅಂಚ ಏನು ತುಳು ಸಂಸ್ಕೃತಿಯ ಒಂದು ಪುದರಿಂಚ ಅಂತ ಕೇಳಿ ಮೂಡ ಮಾತಾಡ್ತ ಕೇಳ ಇಚ್ಚಿ ಮಾರೆ ಆನಂದತ್ತು ಮೂರು ಏನೆಲ್ಲ ಕೇಳೋಡ್ತಿ ಉದರಿಂಚಿನ ಒಂದು ಅರ್ಥನೇ ಮೂರು ಬೇತೆ ಒಬ್ಬರಿಗೆ ಉದರಿಂಚಿನ ಒಂದು ಮೂರು ಅರ್ಥಜಿನ ಬಲ ಮುತ್ತ ಬರ್ತೆ ನಮ್ಮ ಒಂದು ಕೇಂದ್ರ ಕೊತ್ತೆ ಬೋದು ನಿಖಿಲ ಭಾಷೆಗೆ ನಿನ್ನ ಪುದರಿಂಚ ಅಂತ ಕೇಳಿದಂಡ ಎಂಚ ಮೂರು ಏರ್ಲ ತಿಂಗಳ ಒಂದು ಕೇಳುವ ಅಣ್ಣ ಇನ್ನ ಊರೋರು ಇನ್ನ ಪುದರಿಂಚಿನ ಮೂರು ಏರ್ಲ ತಿಂಗಳ ನಿಖಿಲ ಪುದರಿಂಚಿನ ಅಂತ ಕೇಳಿರತ್ತ ಬಜಿ ಸುಲಭ ಅಂದ ನಿಗಿ ಬೆಟ್ಟಿಗೆ ಕೇಂದ್ರ ಈ ನಾಯಿ ಅಂತ ವಿಷಯ ಆ ಪೊಣ್ಣನ ಪುದರಿಂಚ ಅಂತ ಕೇಳೋಣ ನಿಖಿಲ ಭಾಷೆಗೆ ಇತ್ತು ನಾನು ಈ ನಾಯಿ ಅಲ್ಲಿ ಅವನು ಅವು ಹತ್ತು ಪುಣ್ಯ ಆತ್ಮ ಬೇರೆ ತಿಂಗಳಲ್ಲ ಪುದರಿಂಚೆ ಈ ನಾಯಿ ಪುದರಿಂಚಿನ ಈ ನಾಯಿ ಈ ನಾಯಿ ಮಣ್ಣ ಪುದರಿಂಚಿನ ಪುದರಿಂಚಿನ ನಾಯಿ ಯಾವ ಎಕ್ಕಡ దానిలో ఉందో ಯಾರುಲ್ಲ ಪುಣ್ಯ ಅವು ಬರ್ತೀಯ ಈ ನಾಯಿ ಈ ನಾಯಿ ಉಗುರು ಈ ನಾಯಿ ಈ ನಾಯಿ ಭಾಸ್ಕರ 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 ಈ ನಾಯಿ ಭಾಸ್ಕರ ಈ ನಾಯಿ ಮುಗುರು ಈ ನಾಯಿ ಭಾಸ್ಕರ ಈ ನಾಯಿ ಮುಗುರು ಈ ನಾಯಿ ಭಾಸ್ಕರ. ಭರತೆ ಒಂಚೂರು ಬಣ್ಣ ಕೊಟ್ಟು ಭರತ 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 ಆದರೆ ಎಕರ್ದಿಚ್ಚೆ ಪಾತೆರ ತುಳಿ ಐಕ ಆಯ್ ತುಳು ಬಂದಿ ತುಳು ಅರ್ಥ ಆಗುತ್ತಾ ಆಯ್ ಮನ್ಮತೆ ಇತ್ತಗಿತ್ತ ತಿಕ್ಕಣ ಪೊಣ್ಣಗಾಲ ಯಾನು ಏತು ಪೊರ್ಲು ಒಂದು ಗೊತ್ತಾನೆ ಮನ್ಮತೆ ಎಂದು ಪುಗಾರ ಎತ್ತೋ ವರ್ಷ ತಿಂಚು ಒಟ್ಟಿಗೆ ಒರಾನು ಒಟ್ಟಿಗೆ ಮಾರೆ ಮನ್ಮತೆ ಮನೆ ನಂಜಿ ನಿಕ್ಲೆಗ್ಲ ಆರೆ ಪೊರ್ಲು ತೋಜು ಯಾನು ಲೆಕ್ಕ ಆಯ್ತಾಳೆ ಇತ್ತ ಆಯನ ಮನ್ಮತೆ ಬಣ್ಣಕ್ಕೆ ನಿಕ್ಕು ಬೇಜಾರ ನಿನ್ನ ಮನ್ಮತೆ ಬರ್ಬೋಡ ಮೂಡು ಮನ್ಮತೆ ಬರ್ಪುಣ ಅರ್ಥ ಇದೆ ಗೊತ್ತಿರಲಿಕ್ಕೆ ಆಮೇಲೆ ತುಪ್ಪ ಕೇಳು ಯಾಕಂದ್ರೆ ಇಚ್ಚು ತುಳು ಮಾತಿರ್ವಿ ಅಲ್ಲಿಗೆ ಒಂಜಿನ ಅರ್ಥ ಒಂದಿಚ್ಚಿ ಅದಕ್ಕೆ ಆಯನ ಕೂತು ಬನ್ನಿ ಮನ್ಮತೆ ಮಂಡ ಆಯ ಮಾನಸಿಕ ನಾನು ಮನ್ಮತೆ ವಿಚಾರ ಪೊರ್ಲುದಾಯ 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 ಓ ಪುಣ್ಯಾತ್ಮ ಎಂಗಲ ಭಾಷೆಗೆ ಪೊರ್ಲುದಾಯ ಬಣ್ಣ ಅರ್ಥ ದಿನ ಅಂಡೆ ದೂಸು ಎಂಕ ಅಂಡೆ ದೂಸು ಅಂಡಲಾವು ಮಾನಸಿಕ ಸತ್ಯವಾದಿಗಳು ಸತ್ಯಪುರದ ಅರಸು ನಮಗೆ ಅರಸು ನಮಗೆ ಬಂಡಕ್ಕೆ ಓಡಾಡುವ ಜಾಗೆ ದಾದ ಮಲ್ಕೊಂಡು ಗೊತ್ತಿದ್ದನ್ನ ಗೊತ್ತು ನೀರು ಎದುರು ಒಂದು ಭಾಗ್ಯ ದಯಬಣ್ಣ ತುಳು ಭಾಷೆ ಗೊತ್ತಿತ್ತು ನಾನು ಈ ಮಾತ್ರ ಅಂತ ನೀರು ಒಂದು ಪ್ರಶ್ನೆ ಊರ್ದಾರ ಮುಲ್ಪದ ಯಾನ ಮುಲ್ಪದ ಊರ್ದ ಏನೇ ಹಿಂಗ ಬೇರೆ ಬೇರೆ ಕುದಿಂಚಿ ಬರೋದು ಹೋಗಿದ್ದೆ ఒక ಮುಲ್ಪದಕ್ಕಲ ಆಚಾರ ವಿಚಾರ ಇಂಜಿನ ಗೊತ್ತದ ಸುತ್ತ ಇದ್ದ ಬೇತೆ ಭಾಷೆ ಬೇತೆ ಮನಸ್ಸು ನಿರ್ಮಲ ಎದ್ದೆಂದ ತಿಗಲೆಡು ತಾದಿ ಕೊರುವೆ ಕತ್ತು ನಡೆದು ತರ್ತ ಕುಜಲ ದೆಪ್ಪೆ ಗೊತ್ತನತ ಅಂಚೆ ಬತ್ತಿನ ಯಾನು ಮೂಲೆ ಉಳ್ಳೆ ಯಾನು ಮಾತ್ರ ಹೆಂಗ್ ಕೊಡ್ತಿ ತಂಗಡಿಗಳ ಅಲ್ಲೆಲ್ಲ ರೆತೊಂಡು ಬತ್ತು ಪಾಕ ಒಡ್ಸು ಬಿಚ್ಚಿ ಮೂಲೆ ಇಲ್ಲ ನಮಗೆ ಈ ಊರ್ದಾರ ಊರ್ದ ಕಣ್ಲೆಕ್ಕ ಇನ್ನ ಕುದರ್ ಮೊರಂಟೆ ಇನ್ನ ಕುದಾರ್ ಕುದಾರ್ ಮೊರಂಟೆ ಅತ ಅವು ಮಾತ್ರ ನಾವು ತಿಳ್ಕೊಂಡು ಇನ್ನ ಕುದರೆ ಎನ್ನ ಕುದರೆ ಮೊರಂಟೆ ಇನ್ನ ಕುದರೆ ಯಾರು ಮೊರಂಟೆನ ಕುದರೆ ಮೊರಂಟೆ ಎನ್ನ ಕುದರೆ ಮೊರಂಟೆ ಇನ್ನ ತಂಗಡಿ ಇಲ್ಲ ಬಂಡ ಅಲ್ಲ ಕುದರೆ ಇಲ್ಲ ಮುಗುಡು ಮುಗುಡು ಅಣ್ಣನ ಕುದಾರ್ ಮೊರಂಟೆ ತಂಗಡಿನ ಕುದಾರ್ ಮುಗುಡು ನನ್ನ ಮಕ್ಕಳನಾಗ ಪೊನ್ನಗ ಜೋಗುಲ ಅಂದ ಆಯ್ತು ಎಂಜಿ ಎಕ್ಕಡೆ ಮೀನ ಸಂತಾನ ಅವ ಅಜ್ಜಾತ್ರಿ ಅವ ಈ ಕಾಡಿಗೆ ಬರ್ತಾನೆ ಈ ತುತ್ತ ಇದ್ದ ಕೊರಿಯರೆ ಆ ಕೊಂಬುದಾರ ನೀನು ಚಿತ್ರ ಪುದಾರ್ ಅವ ಸರಿಯಾಗಿ ತುಳುನಾಡದ ಬೈದಾರ್ ಮೂರು ಕಾಡಿಗೆ ದಾವ ತಿರುಗುಲ್ಲ ದಾವ ತಿಕ್ಕಿ ಊರ್ದ ವರಸೆ ಊರ್ದ ವರಸೆ ಕೊಡುದಂಡ ನನ್ನ ತಂಗಡಿ ಮಾತು ಕಳಿಸುವಳೆ.